ಯಾನ್ ಬುಡ್ ಯಾನ್ ಬುಡ್ನ ಸ್ಟಾರ್ಟ್ ಮಲ್ಪುನಗ ಎರು ಜಿಂಜ ಇತ್ತಂಡು. ಯಾನ್ ಚೆನ್ನಾಡ್ದ ಹತ್ರ ಯಾನ್ ದುಂಬಾತೀನಿ ಅಕ್ಲೊಟ್ಟಿಗೆ ಇತ್ತೆ. ಅಂಡ ಎರು ಬುಡ್ರೆ ಗಾತಿನ ಚೆನ್ನಿ ಚೆನ್ನನ್ನು ಬುಡ್ರೆ ಸ್ಟಾರ್ಟ್ ಮಾಡ್ತೀನಿ. ಅಂಚ ಮೂಜಿ ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್. ಚೆನ್ನೊಟ್ಟಿಗೆ ಹೈಯೆಸ್ಟ್ ಮೆಡಲ್ ಆತೀನಿ ಬಜ್ಪೆದ ಮೋಡೆ. ಬಳ್ಪೆದ ಮೋಡೆ. ಬಜ್ಪೆದ ಮೋಡಲ್ ಅವೆ ಅಂಕುಲೆ ಕಂದಿನಿ, ಎಂಗ್ಲ ದೋಸ್ತಿನಿ, ಎಂಗ್ಲ ದನ್ನೇರು. ಅವೇನ್ ಕಂತ ಐಟ್ ಬಕ್ಕ ಚೆನ್ನಿಯರು ತೋಜಿನಿ. ಚೆನ್ನನ ಬಗ್ಗೆ ಪನ್ಪುನಂಡ ಚೆನ್ನ ಎಂಚ ಇರು ಸ್ವಭಾವದ ಎಂಚ? ಚೆನ್ನಿ ಸ್ವಭಾವ ಪಂಡ ಚೆನ್ನಿ ದಾದನ ಒಂಜಿ ಎಂಕ್ಲ ಐಕ್ಲ ಯೋಗ ಅಂದ್ ಪನೋಡು. ಚೆನ್ನಿಯರು ಏರೆಗೆಲ ಉಂತುಜಿ. ನಿಗ್ಲೆಡ್ ಜನಕ್ಕೆ. ಎಂಕ್ಲೆಗ್ ಮಾತ್ರ ಉಂತುಂಡು ಇಜ್ಜಿಂಡ ಏರೆಗೆಲ ಉಂತುಜಿ ಅವು. ಅವು ಆ ಸ್ವಭಾವ ದೇರು ಒಂದು ಬೊಕ್ಕ ಅನ್ಯಾಯ ಮಲ್ತನ ಅವೇನು ಪತ್ತೊಂಡ್ರೆ ಆಪುಜಿ. ಯಾನ್ ದಾದನ ನಮ್ಮ ನಸೀಬ್ ದೇವರ ನೆಲೆಟ್ ಮಾತ್ರ ಪತ್ತೊಂದೆ ಇತ್ತಮ್ಮೆ ನಾನು ಎಂಕಲಾತಂದು ಆತ ಅಂಕರಿಯರು ಅವು ದಾದನ ಎನ್ನ ನಸೀಬುಡ ಉಂತು. ಚೆನ್ನ ಪಾಪಕ್ಕೆ ಅಂಡ ಅಲ್ಪ ಬನ್ನಗ. ಪಾಪ ಬಂಡ ಪಾಪ ಅಂದ್ ಇಲ್ಲ ಇಲ್ಲಡ್ ಪಾಪ. ಇಂಚ ಪಾಪ ಗಂತಡ್ ಬಂಡ ಆಕುವೆರ್ ದಾನ ಪೋಡಿಗೆ ಎರು ಪಾಪ. ಅಂಚ ನಮಕ್ ನಿಗ್ಲೆಗ್ ಅವು ಉಂತರಕ್ಕೆ. ಉಂತರಗೆ ಉಂತುನೇಜಿ ಬಡು ತೂಂಡ ಉಂತುಜಿ, ರೆಪರಿನ್ ತೂಂಡ ಉಂತುಜಿ, ರೆಪ್ರಿ ಫ್ಲಾಗ್ ದಾನ್ ತೂಂಡ ಉಂತು. ಆ ಇಂಚ ಇಂಚ ಪನ್ನನೆ ಉಂತುಜಿ. ಬಗ ಬಾರಿ ಬಂಗೊಂಡು ಬುಡ್ತುಂಡು ಮೆಡ್ಲಾತನ್. ಅವು ಒಂಜಿ ಖುಷಿ ಬಗ ನಾನು ತೋಜಾಯಿನ ಅವು ಚೆನ್ನಿ ಮದೊಂದು ಗೊತ್ತಾ ಇಂಚ ಚೆನ್ನಾಡ್ದ ಹತ್ರ ಆಪರೇಷನ್ ಆತ ಕಾರ್ ಬಡ ತಾಗದನ್ ಕಾರ್ ಬಡ. ಒಬ್ಬರ ಇರುತ್ತಾನೆ. ಏರುತ್ತ ಬಂಡ ಚೆನ್ನಿ ಅವೇ ಚೆನ್ನಿ ಎಲ್ಲ ಮನೆಯಲ್ಲ ಅವು ಏನೂರು ಕಂಬಳ ತಾಗನ್ ಚೆನ್ನಿ ಅತ್ತೆ ಆನೆಂಗುಲಿತ್ತ ಅವು ಏನೂರು ಕಂಬಳಾಡು ತಾಗಿ ನಿಂಗೆ. ಈರ್ ಬಲ ಸೈಡ್ ಉಂತನ ಎಡ ಸೈಡ್? ರಡ್ ಸೈಡ್ಲ, ರಡ್ ಸೈಡ್ ವಾಸ ಇಲ್ಲ. ಅಂಚ. ಚೆನ್ನ ಚೆನ್ನ ನಂಚದಿ ರಡ್ ಮೇಟ್ಲ ದಿಯರ್ನಿ. ಈ ಮೇಟ್ ಸಾಲ ಈ ಮೇಟ್ ಸಾಲ್ ತಿಗ್ಲಕ ಅವು ಆ ಮೇಟ್ಲ. ಚೆನ್ನ ನಾನೊಂದು ಬೇತೆ ಆಪುಜಿ. ಚೆನ್ನೆ ಮಾತ್ರ ಅವು ರಡ್ ಮೇಟ್ಲ ಆಪುಂಡು. ಆ ಮೇಟ ಆ ಮೇಟ್ ಈ ಮೇಟ್ ಅವು ಎರುತು ದೀಪಿನ್. ಸಾಲ್ ದಿಕ್ ಸಾಲ್ ದಿಕ್ಕಲೆ. ಸಾಲ್ ಸಾಲ್ ದಿಕ್ಕನ. ಅಜ್ಜ ದೀಪಿನ್ ಅವು ಆಂಡೊಂದು ಬಾಕಿ ಆಪುಜಿ. ಚೆನ್ನನ ಬಗ್ಗೆ ಪನ್ಪುನಂಡ ಇರ್ಲ ಕೊಂಡುಟುಡು ನ್ಯೂ ಪೋರ್ ಸೈಡ್. ಚೆನ್ನನ ಬಗ್ಗೆ ಬಂಡ ಐಕು ಬಾಯಿ ಒಂಜಿ ಬರ್ಪುಜಿ ಬೊಕ್ಕ ಪೂರ ಗೊತ್ತಾವು. ಬೇತೆ ಕೊಳಚೂರು ಡೇಟೆ ಮೆಡಲ್ ಮಲ್ತನ. ಮೆಡಲ್ ಮಲ್ದಿನ ಕುರಿಯಾಲ ಮೋಡೆತ್ತನು, ರಾಕೆಟ್ ಮೋಡೆಲ್. ಐಡ್ ಬೊಕ್ಕ ಬಜ್ಪೆದ ಇರುತ್ತನು, ಬಜ್ಪೆ ಗಂಡೆ ಬೆಟ್ಟು. ಐಡ್ ಬೊಕ್ಕ ಐಡ್ ದುಂಬು ಒಂದು ಪೆರಂಗಲ್ದ ಮೋಡೆ ಇತ್ತನು. ಅವ್ರ ಬಾರಿ ಮೆಡಲ್ ಮಲ್ದಿನಿ.